ಮಾತೆರಿಗ್ಲ ಸೊಲ್ಮೆಲು ತುಳುವೆರೆ ಕೈರುಚಿಗೆ ಮಾತೆರಿಗ್ಲ ಮೋಕೆಡೆದುಕೊನೊಂದು ಯಾನ್ ನಿಕಲ್ನ ತುಳುವೆರೆ ಕೈರುಚಿ ಅಶ್ವಿನಿ ಮಾತೆಲ್ಲ ಎಂಚೊಲ್ಲರು ಯಾನ್ ಹುಷಾರುಲ್ಲೆ ನಿಕುಲ ಮಾತೆಲ್ಲ ಹುಷಾರುಲ್ಲರ್ ಪಂದು ಎನ್ನುವೆ ಎನಲಕ್ಕನೆ 2025 ಕ್ಯಾಲೆಂಡರ್ ಕೈಕ್ ತಿಕ್ಕಿನಕನೆ ಅಷ್ಟಮಿ ಏಪ ನಮ್ಮ ಪರ್ಬೋಲ್ಪುರ ಏಪ ಬರ್ಪುಂಡು ಬಂದು ಏರ್ಪುರ ಕಾತೊಂದಿತ್ತಾರೆ ಏರ್ಪುರ ತೂವೊಂದಿತ್ತಾರೆ ಪಂದು ಕಮೆಂಟ್ ಮಂತು ಪನ್ಲೆ ನಮ್ಮ ಮಾತ ಕಾತೊಂದಿತ್ತಿನಂಚಿತಿನ ನಮ್ಮ ಪರ್ಬ ಅಷ್ಟಮಿಲ ಬತ್ತಂಡು ಅಂಚ ಅಷ್ಟಮಿ ಪನ್ನಗ ನೆನೆಪಾಪಿನ ದಾದೆ ಪನ್ನಿಗೆ ಸುರುಕಾದ ಮೂಡೆ ಅಂಚೆ ಇನಿ ನಮ್ಮ ಮೂಡೆಗೆ ಪೂರ ರೆಡಿ ಮಲ್ಪೊಡತೆ ಅಂಚೆ ಯಾನಿನಿ ಎನ್ನ ಅಜ್ಜಿಲ್ಲಡೆ ಬೈದೆ ಇತ್ತ ಮೂಲು ಮೂಡೆ ದೋಲಿ ಪೂರ ಉಂಡು ಅಂಚ ಮೂಲು ನಮ್ಮ ಮುಲ್ಲು ಪೂರ ದೆತ್ತದ ಕರುವದು ಚಂದ್ರಿಕೆ ಮಲ್ಪುಗ ಪಂದು ಇನಿಯೇ ಅಂಚೆ ಇತ್ತ ಮೂಲು ಎನ್ನ ಮೆಗ್ಗೆ ಒಂಜಿ ಮೂಡದೊಲಿತ್ತ ಗೆಲ್ಲನ್ಲ ಕಟ್ ಮಲ್ತೆ ದಯಪಂಡ ಅವು ಎಕ್ಕೊಂದಿತ್ತು ಜಿ ಮಸ್ತ್ ಎತ್ತರ ಅದಿತ್ತಡು ಅವು ತೆಗುಲುಡು ನಾನೊಂದು ಸತಿ ಅಷ್ಟಮಿಗೆ ಅವು ತೆಗುಲ್ದು ಲಾಯ್ಕ್ ಆಪುಂಡು ಈ ಪೊರ್ತುಗು ನಮ್ಮ ಮಾರ್ಕೆಟ್ಗೆ ಬಂದು ಪಿದೈ ಪೋನಗೊಂಡತಿ ಒಲ್ಪ ತುಂಡಲ ಮೂಡೆ ಏಟದು ಮಾರಿಯರ ದೀತಿನನೆ ತುವರೆ ಬಾರಿ ಪೊರ್ಲು ತುವರೆ ಅಂತೂ ಬಾರಿ ಪೊರ್ಲು ತಿನ್ನರೆಲ್ಲ ಬಾರಿ ಎಡ್ಡಾಪುಂಡು ಅಂಡ ಐತ ಕ್ರಾಯಕ್ಕೇನ್ಲಗ ಕೆಲವರಿಗೆ ತರೆ ತಿರ್ಗುನಲ ಉಂಡು ಅಂಡ ಮೂಡದ ಬೇಲೆ ಐತ ಕಷ್ಟ ಅವೇನು ಮಲ್ತಿನಕ್ಲೆಗ್ ಮಾತ್ರ ಗೊತ್ತು ಬಂಗ ಬತ್ತುಂಡಲ ಐತ ಪ್ರತಿಫಲ ಏಪಲ ಎಡ್ಡೆನೆ ಪನ್ಪೆರತೆ ಅವು ಸತ್ಯ ಅಂಡ ನಮ್ಮ ಇಲ್ಲಡು ಮೂಡೆ ಎಟ್ಟದು ಮಾರುಚ ದಯಪಂಡ ನಮ್ಮಕ್ ಬೋರ್ತಿನಾತೆ ಒಲಿಯುಪ್ಪುನು ಅಂಚೆ ನಮ್ಮ ನಮಕ್ ಬೋರ್ತಿನಾತೆ ಎಟ್ಟದು ಮಲ್ಪುನು ಅಷ್ಟಮಿ ಅಂಚೆನೆ ಈ ಮೂಡದ ವಿಚಾರಲು ಬನ್ನಗ ಅವೇತೋ ನಮ್ಮ ಬಾಲ್ಯದ ದಿನಕುಲು ನೆನಪಾಪುಡು ದುಮ್ಮುದ ಜೋಕ್ಲೆಗ್ ಇತ್ತದ ಕಾಲದ ಲೆಕ್ಕ ಬಗೆ ಬಗೆತ ಅಂಗಡಿದ ತಿನೆರುಲು ಇಜ್ಜಾಳು ಇತ್ತಂಡಲ ಅವೇನು ಕನ್ಪಿನಿ ತಿನ್ಪಿನಿ ಪೂರ ಬಾರಿ ಅಪರೂಪದ ಪಾತೆರ ಅಂಡ ನಮ್ಮ ಜೋಕುಲಾಟಿಕೆದ ಕಾಲಡು ಅಷ್ಟಮಿ ಬತ್ತಂಡ ಬಾರಿ ಖುಷಿ ಬಂಜಿದ ಬಡವುಗಂತೂ ಪನೆರನೆ ಇಜ್ಜಿ ಕಾಂಡೆ ಚಾಕಲ ಮೂಡೆ ಮಧ್ಯಾಹ್ನದ ಪೊರ್ತುಗು ಒನಸುಗ ಪಂದು ಬುತ್ತಿಡುಕೊನಗ ಐಟಲ ಮೂಡೆ ಅಂಚೆನೆ ಪಿರ ಬತ್ತದು ಶಾಲೆ ಹಿಡ್ದು ಇಲ್ಲಡೆ ಬತ್ತದು ಚಾ ಪರ್ನಗ ಅವಲ ಮೂಡೆ ಅಂಡ ಆ ದಿನದ ಖುಷಿ ಉಂಡತೆ ಪನರ ಅಂತೂ ಸಾಧ್ಯ ಇಜ್ಜಿ ಅಂಚೆನೆ ಪಾತರೊಂದು ಪೋನಗ ಪೊರ್ತುಲ ಕರಿಯೊಂದು ಪೋಪುಂಡು ಇತ್ತೆ ಪಾತರೊಂದು ಪಾತ್ರ ನಮ್ಮ ಮೂಡದ ಬೇಲೆಲ್ಲ ಮಲ್ಪುಗ ಬಲೆ ಮೂಡದಲ್ಲಿ ಚಾರ ಇಲ್ಲ ತಿಕ್ಕಂತಲೆ ನಮ್ಮ ಊರು ನಮ್ಮ ಹಳ್ಳಿ ಅವು ಎಂಚ ಇತ್ತಂಡಲ ತುವರೆಗೂ ಬಾರಿ ಪೊರ್ಲು ಅಂಚೆ ಇತ್ತೆ ಮಾತೆಲ್ಲ ನಮ್ಮ ಒಟ್ಟು ಸೇರಿದು ಕುಸಲ್ ಮಲ್ತೊಂದು ಪಾತೆರೊಂದು ಬೇಲೆ ಮಲ್ತೊಂದುಲ್ಲ Ana, Mehmet dakwe. ನಾನೆಲ್ಲ ಉಂಡು ಇತ್ತ ಹೊರ ಒಂತ ಇತ್ತಿನ ಒಂದು ದೀಪ ಬಂದು ಮಸ್ತ್ ಉಂಡು ಕಂತು ನಾನೆಲ್ಲ ಕೈ ಕೆಸರಾದರೆ ಬಾಯಿ ಮೊಸರು ಬಂತದೆ ತಂಚ ಮುಲ್ ಕೋರಿ ಪೂರ ಉಂಡು ತುಲಿ ನೆಕ್ ದಾದ ಪುದರ್ ಹೆಂಗ್ ಗೊತ್ತಿದ್ದಿ ಇರೆಲ್ಲ ಗೊತ್ತಿತ್ತಂಡ ಕಮೆಂಟ್ ಬಂತಲೆ ನೆತ್ತ ಪುದರ್ಲ ಗೊತ್ತಿಜ್ಜಿ ಇಂದು ಕಡ್ಲೆ ಅದಿಪ್ಪು ಗೊತ್ತಿಜ್ಜಿ ಲಕ್ಕ ಲಕ್ಕ ಓಪನ್ ಬಂದು ಕೊಡ್ಸಿ ಇಂಚಿ ಬಲಿ ಇಂಚಿ ಬಲಿ ಸೋನ ಹೆಂಕುಲ್ ಬತ್ತದ ಪೂರ ಕೋರಿನ್ ಪೂರ ಅಡಿ ಮೇಲೆ ಮಲ್ತಾನ ಅದು ಕೋರಿಲ್ ಪೂರ ಬುಲ್ತೊಂದುಲ್ಲ ಎಂಚ ಈ ಸತಿ ಮೂಡದ ಬೇರನಾ ಅಷ್ಟಮಿಗು ಇತ್ತೆ ಪೂರಕ್ಕೆ ಏನು ಅಂದು ಮೂಡದೊಲಿ ಮೂಲ್ ತೂಲಗೆ ಒಂಚೂರು ಎರೆಗಾಂಡಲ ಗುರ್ತೊಂಡ ತುನದು ಒಲಿ ಶೋಕುಂಡು ದೋಲಿ ಶೋಕುಂಡು ಯಾಕಂದ್ರೆ ಒಂಚೂರು ಆತ ಎಡ್ಡೆ ಎತ್ತಚಿ ಅಂಚ ಒಂದು ದೊಡ್ಡ ನಡೆಗ್ಲ ನಮ್ಮಕ್ಕಲ ತುಲೆಂದೆನ್ನ ಮಾಮಿ ಮೂಲ್ ತುಲೆಗೆ ಮೂಲ್ ತುಲೆಗೆ ಒಂದೆನ್ನ ಮಾಮಿ ಒಂದು ಮಗೆ ಮಾಮಿನ ಎನ್ನ ಮೆಗ್ಗೆ ಮಾತ್ರ ಅಷ್ಟಮಿಗುತ್ತೆ ಪೂರ ರೆಡಿ ಆಪಿ ಮಾತೆಲ್ಲ ಒಟ್ಟು ಸೇರಿದ ಬೇಲೆ ಮಲ್ಪನಾಗ ಖುಷಿ ಆಪುಡು ಒಂದು ಎನ್ನ ದೊಡ್ಡ ಎನ್ನ ಅಮ್ಮ ನಮ್ಮ ತುಲೆ ಇಂಚ ಮನ್ಪುಡಿ ಪಾಪಾರಿಗೆ ತೀರುಜಿ ಆಂಡಲ ಲೆತ್ತಿನೇಕ್ ಬತ್ತು ಕುಲ್ದೇರು ಮಸ್ತ್ ಪ್ರಾಯ ಅಂಡತ್ತೆ ಅಂಚ ಯಾವ ದೊಡ್ಡ ಯಾವ ದೊಡ್ಡ ಗುಡತೆ ಯಾನ್ ಮಲ್ತಿನ ಮೀನ್ದ ಕಜಿಪಂಡ ಇಷ್ಟ ದುಂಬು ಯಾನ್ ಮುಲ್ಪ ಉಪ್ಪುನಾಗ ಮಲ್ತನ ದೊಡ್ಡ ಕೊರದಿತ್ತೆ ಯಾರು ಪನ್ಪೇರು ಅಮ್ಮನಕ್ಲೆಗ್ ಅಸಿನಿ ಮಲ್ತಿನ ಲಾಯ್ಕ್ ಹಾಪುಂಡು ಮೀನ್ದ ಕಜಿಪು ಚೂರು ಗಸಿಟ್ಟು ನಕ್ಕದು ನೋಲಿ ಬಂದು ಅದೇ ದೊಡ್ಡ ಲಾಯ್ಕ್ ಆಪುಂಡೆ ಮಂತಿನ ಮೀನ್ ಕಜಿಪು ಮೊಕ್ಕುಲ್ ಮಲ್ತಿನ ಸರಿ ಅಬ್ಜಿಗೆ ದಾದ ಮಲ್ಪೆರ್ ಗೊತ್ತಿಜ್ಜಿಗೆ ಅಣ್ಣ ಯಾನ್ ಮಂತಿನ ದೊಡ್ಡಗೆ ಇಷ್ಟ ಆಪುಂಡು ಎನ್ನ ದೊಡ್ಡೊಡತೆ ಅಟೀಲ್ಡ್ ಪೂರ ಮಸ್ತ್ ಹುಷಾರು ದುಂಬೂರ್ ದಿಂಚಿ ಆರು ದುಂಬು ಪೆದ್ಮೆದಿನ ಮರ್ದ್ ಬೊಕ್ಕ ಇಂಚ ಮೆತ್ತೆದ ಪೆದ್ಮೆದಿನ ಮರ್ದ್ ಇಂಚ ಪೂರ ಮಲ್ತೊಂದು ಇತ್ತೀರು ಎಂಕಲ ಫ್ಯಾಮಿಲಿಡ್ ಇದ ಯಾನ್ ಪೆದಿನ ಮುಟ್ಟಲ ಅಂಚನೆ ಏರ್ ಪೆದಿಂಡಲ ದೊಡ್ಡನೆ ಒಂದು ಮರ್ದಾಡ್ತೀನಿ ಬೊಕ್ಕ ಬಾಲೆ ಪೂರ ಮೀಪೊಂದು ಇತ್ತೀರು ಇತ್ತ ಪ್ರಾಯಣತೆ ಬೊಕ್ಕ ಎನ್ನ ಯಾನ್ ಪೆದಿನಾಗ ಅವೇ ಲಾಸ್ಟ್ ಬಕ್ಕರೆಗ್ ಅಪಗನೆ ಪ್ರಾಯ ಅದಿತ್ತು ನಾಂಡಲ ಎಂಕೋಸ್ಕರ ಬಂಗ ಬತ್ತು ಮಲ್ದೆ ಮರ್ದು ಪೂರ ಎನ್ನ ಬಾಲೆನ್ ಪೂರ ಪೊರ್ಲುಡು ಮೀಪದಿರ ಅದಗದೆ ಅಂಚ ಬೊಕ್ಕ ದೊಡ್ಡ ಉಪ್ಪಾಡು ಪೂರ ಲಾಯ್ಕ್ ಪಾಡೊಂದು ಇತ್ತೀರು ಗೊತ್ತಾಯ್ತು ದೊಡ್ಡನ ಉಪ್ಪಾಡು ಬಣ್ಣ ಮಸ್ತ್ ಫೇಮಸ್ ಇತ್ತೆ ಪಾಪ ತೀರುಚಿ ದಾಲ ಮಲ್ಪೆರೆ ದುಂಬು ಪೂರ ದೊಡ್ಡೊಡತೆ ಪೆಪ್ಪ ಒಂದು ಪೂರ ಇತ್ತೇಗೆ ಸುಮಾರು ಜನ ಪೆಪ್ಪದಿರು ಅಂಚ ಎನ್ನ ದೊಡ್ಡ ಒಂಜಿ ನಾಟಿ ವೈದ್ಯ ಪಂದೆ ಪನೋಲಿ ಅದೇ ದೊಡ್ಡ ಪೆಪ್ಪ ಒಂದು ಇತ್ತಾರತೆ ಹಾ ಪೆಪ್ಪ ಒಂದು ಪೂರ ಇತ್ತೀರು ಬೊಕ್ಕ ಕೆಲವೊಂಜಿ ಮರ್ದು ಪೂರ ಕೊರೊಂದು ಇತ್ತೇರು ದೊಡ್ಡ ಅಂಚ ಆಂಡ ದೊಡ್ಡನಾತಿ ಯಾನ್ ಅಟಿಲ್ ಕಲ್ದಜಿ ಅಂಡ ಒಂಜಿ ಅಲ್ಲೊಂಜಿ ದಾದಂಡಲ ಅಟಿಲ್ ಮಲ್ತೊಂದುಲ್ಲೆ ಪಂಡ ಒಂಜಿ ದೊಡ್ಡನ ದೊಡ್ಡನೆ ಕಾರಣ ಬಂದು ಪನ್ಪೆ ದಯಪಂಡ ಚೂರಾಂಡಲ ಒಂಜಿ 5% ಆಂಡಲ ದೊಡ್ಡ ಲಕ್ಕ ಮನ್ಪು ಅಂಡ ಇಂಕ್ ಆ ದೊಡ್ಡನಾತು ಗೊತ್ತಿಜ್ಜಿ ಮೇರ್ನ ಪುಲ್ಲಿಂದ ಪಂಡ್ರೆ ಇಂಕ್ ಮಸ್ತ್ ಖುಷಿ ಆಪುಂಡು ಇಂಚ ಅಟೀಲ್ ಪೂರ ನಿಶ್ಚಯ ತಮ್ಮ ಇಂಚ ಮದ್ಮೆದ ಪೂರ ಇಲ್ಲ ದಾದನೆಲ್ಲ ಫಂಕ್ಷನ್ ಪೂರ ದುಂಬು ಪೂರ ಮಲ್ತೊಂದು ಇತ್ತೀರು ಗೊತ್ತಾತೆ ದೊಡ್ಡನೆ ಮಲ್ತೊಂದು ಇತ್ತೀರು ಮಸ್ತ್ ಎಡ್ಡೆ ಮಲ್ಪು ದೊಡ್ಡ ಅಂಡ ಇತ್ತರೆ ತೀರುಚಿ ಆರ್ ಮಲ್ದಿನ ಅಟಿಲು ನಿಂಕು ತಿಂತ ದೊಡ್ಡ ಒಂತ ಹುಷಾರು ಉಪ್ಪುನ ಮುಟ್ಟೆ ಇಂಕ್ಲಿಗೆ ಅಪ್ಪ ಮಲ್ತು ಕೊರೊಂದು ಇತ್ತೀರು ಪೂರ ಇತ್ತೆಲ್ಲ ತೀರ್ನ ಮನಿ ಪಂದ ಕುಲ್ಲುತ್ತೀರು ಅಂಡ ಹುಷಾರು ಉಪ್ಪು ಇತ್ತ ಪ್ರಾಯ ಅಂಡತೆ ಅಂಚ ಅವು ಸೈಕಲ್ ಇದು ಜಪ್ಪಲೆ ಪುಲಿ ಪಾಪ ಯಾನ್ ಅರೆಗ್ ತೀರು ಜಾಂಡಲೆ ಯಾನ್ ವೀಡಿಯೋ ಎತ್ತಿನೆಕ್ ಬತ್ತೀರು ತುಲಿಂದು ನಮ್ಮ ಇಲ್ಲದ ದೇವರು ಅಂಚೆನೆ ನಮ್ಮನೆ ಏಪಲ ಕಾಪು ನಂಚಿನ ಅಪ್ಪೆ ಮಂತ್ರ ದೇವತೆ ಎಂಕುಲಿ ಒಲ್ಪ ಇತ್ತಂಡಲ್ಲ ಒವ್ವೇ ಒಂಜಿ ಕೆಲಸ ಇಂಕ್ಲಿನ ಕಾತೊಂದು ರಕ್ಷಣೆ ಮನ್ಪುನರು ಎಂಕಲ್ನ ಅಪ್ಪೆ ಮಂತ್ರ ದೇವತೆ ತುಲಿ ಮುಲ್ಪ ಬನ್ನಗ ಏತು ಖುಷಿ ಆಪುಂಡು ಆತೆ ಒಂದು ಬೇಜಾರ್ಲ ಆಪುಂಡು ದಯಪಂಡ ಎನ್ನ ಮಾಮು ಮುಲ್ಪ ಇಜ್ಜೇರಿತ್ತೆ ಪಂಡ ಎನ್ನ ಮಾಮು ದೊಡ್ಡನ ಮಗೆ ಪಂಡ ನಮ್ಮನ ಅನ್ನೆ ಎಂಕಲ ಮಾತೆನಲ್ಲ ಒಂಜಿ ಫೇವ್ರೇಟ್ ಒಂಜಿ ಮೋಕೆದ ಮಾಮು ಪಂಡ ತಪ್ಪ ಒಂದು ನಿಕ್ಲೆ ನಿಕ್ಲೆ ಗೊತ್ತಿಪ್ಪು ಯಾನೊಂದ್ಸತಿ ಪೋಸ್ಟ್ ಪಾದಿತ್ತು ಅದಕ್ಕೆ ವೀಡಿಯೋಸ್ ಪೂರ ಪಾಡೊಂದಿತ್ತು ಎನ್ನ ಮಾಮು ತೀರಿಯರ್ ಪಂದು ಇತ್ತೆಲ್ಲ ಏನೇನ ಬೇಜಾರು ಆಪುಂಡು ಮುಲ್ಪ ಉಲ್ಲೇರ್ ಪಂದೆ ಫೀಲ್ ಆಪುಂಡು ಆರ್ನೊಟ್ಟಿಗೆ ಒಂಜಿ ವೀಡಿಯೋಲ ಮಲ್ಪರ ಆಯ್ಚಿ ಎಂಕ್ಲೇನ್ ಪೂರ ಮಸ್ತ್ ಎಡ್ಡೆಡ್ ಮೋಕೆ ತೂತಿರು ಒವ್ವೇ ಕಷ್ಟದ ಸಿಚುವೇಶನ್ ಇಲ್ಲ ಎಂಕ್ಲ ಕೈ ಪತ್ತದು ಯಾನ್ ಉಲ್ಲೆ ಬಂದ ಎರಡು ಇತ್ತೀರಿ ಇತ್ತೆ ಮಾತ್ರ ಎಂಕ್ಲೆಗ್ ಏರ್ಲ ಇಜ್ಜಂದಿಲಕ ಫೀಲ್ ಆಪುಂಡು ಆರ್ನಂಚಿನ ನರಮನೆ ಅಂತ ತೂತುಚಿ ಲೈಫ್ ಏರ್ಲೆಜ್ಜಿ ಆರ್ಲಕ್ಕ ಸತ್ಯ ಪನೋಡ ಆರ್ನಂಚಿನ ಮನಸ್ಸು ಎರೇಗ್ಲೆಜ್ಜಿ ಇತ್ತೆಲ್ಲ ಪನ್ನಾಗ ಬೇಜಾರು ಆಪುಂಡು ಆರ್ ಇತ್ತು ದೊಡು ಪಂದು ತುಲೆಯನ್ನ ಮಾಮು ಮೇರೆ ಮೇರ್ನೊಟ್ಟುಗು ಮೇರೆ ಜೀವಡ್ ಉಪ್ಪುನಗ ವೀಡಿಯೋನೆ ಮಲ್ಪರಾಯ್ಜಿ ಅದಗ ಹುಷಾರ ಇತ್ತುಜಿ ಮೇರೆಗ್ ಎನ್ನ ಮಾಮು ಸೇಸ್ ಮಾಮ್ ಪಂದು ಇತ್ತೆ ಇತ್ತೆ ಇತ್ತದಿಂಡ ಮಸ್ತ್ ಖುಷಿ ಆಯ್ತು ಯಾನ್ ಬರ್ಪೆ ಬಂದು ಮಸ್ತ್ ಮೀನ್ ಪೂರ ಕಂದುವೆರು ಆರ್ ಪನೊಂದು ಇತ್ತೇರು ಹುಷಾರ್ ಇತ್ತುಜಿರಲ್ಲ ಎನ್ನ ವೀಡಿಯೋಸ್ ಪೂರ ತೂ ಒಂದು ಇತ್ತೇರು ಹಾಸ್ಪಿಟಲ್ ಉಪ್ಪುನಗ ಅವಡು ಇಲ್ಲ ಉಪ್ಪುನಗ ಅವಡು ವೀಡಿಯೋಸ್ ಪೂರ ತೂದು ಎಡ್ಡೆ ಆಯ್ತದ ಪನೊಂದು ಇತ್ತೇರು ಬಕ್ಕ ಪನೊಂದು ಇತ್ತೇರು ಯಾನ್ ಹುಷಾರ್ ಇತ್ತು ನನಗೆ ಮಲ ಮಲ್ಲ ಮೀನ್ ಎಡ್ಡೆಡ್ಡೆ ಮೀನ್ ಕಂತ ಕೊಡ್ತುವ ವೀಡಿಯೋ ಪಂತ ಅವನ್ ಪೂರ ಎನ್ನು ನಾ ಮಸ್ತ್ ಬೇಜಾರಾಪುಡು ಅಂಡ ಮೇರಿ ಏಪಲ ಎಂಕುನೊಟ್ಟಿಗೆ ಉಪ್ಪು ಬಂದು ಒಂಜಿ ಎಂಕ್ಲ ನಂಬಿಕೆ ಇತ್ತೆಂಕುಲು ಮುಲ್ಲು ಪೂರ ಗೆತ್ತೋನು ಮಸ್ತ್ ಉಂಡು ಬೊಕ್ಕ ಪಾತ್ರ ಪಂಡ ಬೊಕ್ಕ ಲೇಟ್ ಆಪುಂಡು ಬೊಕ್ಕ ವೀಡಿಯೋಲ ಲಾಂಗ್ ಆಪುಂಡು ಬೊಕ್ಕ ನಿಕ್ಲೆಗ್ಲ ಬೋರ್ ಆವು ಅಂಚೆ ಎಂಕುಲು ಮುಲ್ಲು ಪೂರ ಗೆತ್ತೋನು ಬೊಕ್ಕ ಒಲಿಗೆ ಕರುವನಗ ವೀಡಿಯೋ ಮಲ್ಪುವೆರ್ ಮೂಡದೊಲಿಟ್ಟು ರಡ್ಡು ಸೈಡ್ ಇಡ್ಲ ಮುಳ್ಳುಪ್ಪುಂಡು ಅಂಚನೆ ಇತ್ತ ಪಿರವು ಸೈಡ್ ಇಡ್ಲ ಮುಳ್ಳುಪ್ಪುಂಡು ಅವೇನ್ ಲಾಯ್ಕ್ ನಮ್ಮ ಒಂಜಿ ದೆತ್ತ ನೋಡು ಇತ್ತೆ ಸೇರ್ಸ್ಕೊಂಡಿರ್ತದೆ ಏತು ಮೋಂಟರ್ ಎತ್ತಲ್ಲಿ ಅದೇ ಉಪದ್ರ ಮಾಡ್ಕೊಂಡು ಕೋರಿ ಪೂರ ಕೇಳಿತದ್ದು ಉಂಟು ಅಲ್ಲ ಕೋರಿ ನೇರ್ಲ ಕೇಳೋಗ್ತದೆ ಅವೆಲ್ಲ ಮೆಗ್ಗೆನ್ನಕ್ಕೆಲ್ಲ ಮಾತ್ರ ಕೋರಿಲು ಕೊರ್ಪ ನಮ್ಗೆ ಅಷ್ಟಮಿದ ಕಟ್ಟೋಗ ಅಂದ್ ಗೊತ್ತಿಜ್ಜು ಅಂಡ ಏರ್ಲಕ್ಕೆ ಏನೊಚ್ಚಿ ನಂದಂದ ತಕ್ಕೊಡ ಒಂದು ಎನ್ನ ದೊಡ್ಡ ನೆಲ್ಲನ್ ತೂನಗ ನಿಕ್ಲೆಗೊಂದು ಇಲ್ಲು ದುಂಬುದ ಪಂದಾವು ಅಂಡ ಇಲ್ಲು ಪರತ್ತ ಪೊಸತ್ತ ಅತ್ತಂಡ ಇಲ್ಲು ಮಲ್ಲನ ಎಲ್ಯನ ಅವು ಪೂರ ಮುಖ್ಯ ಅತ್ತು ಎಂಕ್ಲೆಗ್ ಈ ಇಲ್ಲುಡು ಮಸ್ತ್ ಎಂಕ್ಲೆಗ್ ಒಂಜಿ ಎಡ್ಡೆಡ್ಡೆ ಮೆಮೊರಿಲುಂಡು ಅಂಚೆನೆ ನಮ್ಮ ಇಲ್ಲುಗು ಪೊಗ್ಗುನಗ ಆ ಇಲ್ಲುಡು ಖುಷಿ ಉಂಡ ಬಂದು ತೂಡಿ ಏತು ಮಲ್ಲ ಇಲ್ಲಾಂಡಲ ಏತು ಎಲ್ಲೆ ಇಲ್ಲಾಂಡಲ ಆ ಇಲ್ಲುಗು ಪೊಗ್ಗುನಗ ಒಂಜಿ ಖುಷಿ ನೆಮ್ಮದಿ ಪನ್ಪಿನ ನಂಗೆ ಆನಾಗ ಅವು ಇಲ್ಲು ದೇವಸ್ಥಾನದ ಲೆಕ್ಕ ಬಂದು ಯಾನೆನ್ನುವೆ ಮೇರೆ ನಮ್ಮ ಮೇರೆಗ್ ಮುಂದಲೆ ಮೇರೆ ನಮ್ಮ ಮಾತೆಲ್ಲ ಒಟ್ಟು ಸೇರಿದು ಬೇಲೆ ಮಲ್ಪುಂಡು ಒಂಜಿ ಪರ್ಬಗ್ ಪೂರ ಅಂಚೆ ಮಾತೆಲ್ಲ ಒಟ್ಟು ಸೇರಿದು ಬೇಲೆ ಮಲ್ಪುನ ಖುಷಿ ಆಪುಂಡು ಒಂಜಿ ನಮಸ್ಕಾರ ಅನ್ಪುಲಿ ಒಂದು ದಾದಪಂದು ನಿಕ್ಲೆ ಗೊತ್ತುಂಟು ನೆತ್ತ ಪುದರ್ ದಾದಪಂದು ಗೊತ್ತಿತ್ತಂಡ ಕಮೆಂಟ್ ಬಂತು ಪಲ್ಲೆ ಒಂದು ದುಂಬು ದೊಡ್ಡ ದುಂಬು ಪೂರ ದೊಡ್ಡ ಪಜೆಲ ಮೊಡೆ ಒಂದು ಇತ್ತಿರು ಅಂಚೈತ ಪಜೆತ ಒಲಿತ ಒಲಿತ ಮುಳ್ಳು ದೆಪ್ಪು ನಮ್ಮದು ನೆತ್ತ ಪುದರ್ ದಾದಪಂದು ಕಮೆಂಟ್ ಬಂತು ಪಲ್ಲೆ ಏರ್ನ ಇಲ್ಲಡ್ ಪೂರ ಒಂದು ಒಂದೊಂದು ಪಲ್ಲೆ ಮತ್ತೆ ನೆತ್ತ ಪುದರ್ ದಾದಪಂದು ಕಮೆಂಟ್ ಬಂತು ಪಲ್ಲೆ ಎನ್ನ ಮಗಕ್ ಏಪಲ ಪಿಜ್ಜಿನ ಇಲ್ಲಡೆ ಬರ್ಪಿನ ಬಂಡ ಬಾರಿ ಇಷ್ಟ ದಯಪಂಡ ಮೂಲು ಕೋರಿ ನಾಯಿ ಪುಚ್ಚೆ ಬಾತುಕೋಳಿ ಇಂಚ ಮಾತ ಉಂಟು ಅಂಚ ಜೋಕ್ಲೆಗ್ ಅಂಚನೆ ಪ್ರಾಣಿ ಪಕ್ಷಿಲ್ ಪಂಡ ಮಸ್ತ್ ಇಷ್ಟ ಅಂಚ ಇತ್ತ ಕೋರಿಂದಾದ ಮಲ್ಪು ಹಿಂಗೆ ಗೊತ್ತು ಜೈಕ್ ಬಾರಿ ನೀರು ಪರ್ಪ ಒಂದುಲ್ಲೆ ಎನ್ನ ಮಗೆ ಇತ್ತ ಕೋರಿನ ಸೈಕಲ್ ಕುಲ್ಲದೆ ಅವಲ ಏತ್ ಪೊರ್ಲುಡು ಕುಲ್ದುಂಡು ಅವೆನ್ ತೂನ ಖುಷಿ ಅಂಡ ಐಕ್ ಈ ವಿಡಿಯೋ ನಿಕ್ನೊಟ್ಟಿಗೆ ಶೇರ್ ಮಂತೊಂದುಲ್ಲೆ ಮೂಡದ ಒಲಿತ ಮುಳ್ಳು ಪ್ರದೆತ್ತಾಂಡು ನನ್ನತ್ತೆ ಕರ್ವ ಎರಡು ಲೈಕ್ ಮಡಲ್ ಪೂರ ಜಾಸ್ತಿ ಬೋಡು ನೊಂತ ಮಡಲ್ ಸಣ್ಣ ಸಣ್ಣ ಉಂಟು ಆರಿದ ಮಡಲ್ ಉಂಟು ಅರೆ ಮಡಲ್ ಸ್ವಲ್ಪ ಅವು ಇತ್ತು ನೆಡ್ಡೆ ಹಾಕೊಂಡು ಆಯ್ತು ತೂ ಪತ್ತುಂಡು ಮೂಡದ ಒಲಿನ ಕರ್ವ ಉಂದಾಯಗ ಪಂಡ ನೆತ್ತ ನಮಕ್ ರೌಂಡ್ ಮಂತ ಚಂದ್ರಿಕೆ ಮಂತ ದೀವೆರ್ಲ ಮಸ್ತ್ ಎಡ್ಡೆ ಆಪುಂಡು ಬಕ ನಮಕ್ ಎಟ್ಟೆಲ್ಲ ಸುಲಭ ಆಪುಂಡು ನಸೆ ಆಪುಂಡು ತೈಕೋಸ್ಕರ ಬಕ ಇಂಚ ಕರ್ವ ನೆಟ್ಟ ಆತ್ರ ನೆತ್ತ ಟೇಸ್ಟ್ ಇಲ್ಲ ಪರಿಮಳ ಒಂಜಿ ಜಾಸ್ತಿ ಆಪುಂಡು ಪಂದ್ ಪನೊಲಿ ಮೂರಿ ತಿಂకులు ಮಾತೆಲ್ಲ ಒಟ್ಟು ಸೇರ್ದು ಕರ್ವ ಒಂದುಲ್ಲ ದಯಪಂಡ ಬಕ ತೂ ತೆಕ್ಕುಂಡ ತೈಕೋಸ್ಕರ ಮಾತೆಲ್ಲ ಪತ್ತದ ಕರ್ವ ಅಂಡ ಹೊರ ಬೇಗ ಬೇಗ ಆವಡು ಪಂದ್ ಅಂಚ ಮೂಜಿ ನಾಲ್ ಜನ ಸೇರೊಂದುಲ್ಲ ದಯಪಂಡ ಒಂದು ದೊಡ್ಡ ನಡೆಗ್ಲ ಉಂಡು ಒಲ್ಲಿ ಅಂಚನೆ ನಮಕ್ಲ ಉಂಡು ಒಟ್ಟಿಗೆ ಮಲ್ತಂಡ ನಮಕ್ ಸುಲಭ ಆಪುಂಡು ತೈಕೋಸ್ಕರ ಸಾರ ಕನಕುಲಿನ ದಿಯೊಂದು ಒಂಜಾತ ಜವಾಬ್ದಾರಿಗೋಸ್ಕರ ಊರು ಪರ ಊರು ಪರ ದೇಶ ಪಂದು ಪೋಯಿನಂಚಿತ್ತಿನ ನಮ್ಮ ತುಳುವೆರಿಗು ಈ ಪೊರ್ತುಗು ನಮ್ಮ ಊರು ನೆನೆಪಾಪಿನವು ಸಹಜ ಅಂಚೆನೆ ದೂರುಡು ಇತ್ತಿನ ನಮ್ಮ ಇಲ್ಲದಕ್ಲೇನೆ ಎನ್ನೊಂದು ಪರ್ಬ ಮಲ್ಪುನಗ ಒಂತೆ ಬೇಜಾರ್ ಆಂಡಲ ದೇವಿರು ಮಾತೆರೆಗಳ ಎಡ್ಡೆ ಮಲ್ಪಾಡು ಪನ್ಪಿನವು ಎನ್ನ ಆಶಯ. ನೀನು ಕರೆ ಮಾಡುತ್ತಿರುವ ಚಂದಾದಾರರು ಮೂಡೆ ಕರುವುದರಲ್ಲಿ ಬ್ಯುಸಿಯಾಗಿದ್ದಾರೆ. ಇಲ್ಲಿಂದ ಚಟ್ಟೆ ಒಂದು ರೀತಿನಿ ಇಂಚ ರೌಂಡ್ ಚಟ್ಟೆ ಒಂದು ರೀತಿ ಇಲ್ಲ ಬೈಜೇರು ಇತ್ತ ವಿಡಿಯೋ ಮಲ್ಪುನೇಕ್ ಪೊಕ್ಕಡೆ ಬರ್ತದ ಏನೇನ ಮಲ್ತೊಂದುಲ್ಲ ಗೊತ್ತಾಗತ್ತೆ. ಇರ್ ಬೈದಾರ ಈ ಕನ್ನಡ ಸುಳ್ಳು ಅನ್ಪುಜೆ ಆ ವಿಡಿಯೋ ಉಂಡು ಏತ್ ಬೈದ ಯಾಕಂದ್ರೆ ಇಂಚಿ ಬತ್ತ ಜೇದಿ ನಾವೇ ಅರೆಗ್ ಮೂಡೆ ಖಾಲಿ ಅರ್ಧ ಒಂಜಿ ಅರ್ಧ ಮೂಡೆ ಮಾತ್ರ ಅರೆ ತುಲೆ ಇತ್ತರೆ ಏನ ಮಾಡ್ತದೆ ಇದು ಒಲ್ಪಾದ ಮತ್ತೊಂದು ಅಲ್ಪಾದ ಮಾಡ್ಕೊಡು ಕಾಟೇರ್ದು ಮಾಡ್ತಾವ ಕೊಡಿರ್ದು ಎಂತ ಮಾಡ್ತಾರೆ ಅಲ್ತದ್ದು ಮಾಡಿ ತುಲೆ ತುಲೆ ಏತು ಗೊತ್ತು ಒಂಜಿ ಮಲ್ತೀನಿ ಅವಲ ಸೈಡ್ ಮಾಡ್ತೀನಿ ಮುಲ್ಲದ ಮಿಟ್ಟು ಸೈಡ್ ಬರೋದು. ಇತ್ತೆಂಕುಲು ಒಲಿ ಇಂಚ ಮತ್ತೊಂದು ತುಲೆ ರೌಂಡ್ ಆದಿಚ ಮಟ್ಪೊಡು ಒಂದು ಲಾಯಿಗ್ ಕರ್ವ ಮಸ್ತ್ ಜಾಸ್ತಿ ಖರ್ಚಿದ ಕಾಯರ್ಲ ಬಲ್ಲಿ ಅದಾವುಡು ಇಂಚ ಮಡಿಪುನಡು ನಮ್ಮ ಇಂಚ ಮಲ್ಪುನಾಗ ಪುಡ ಉಂಡು ಒಲಿ ಐಕ್ ಇಂಚ ಮಂತದ ದೀವನೋಡು ಕಾಡಡಿ ಇಟ್ಟು ಪೀಕ ಇಂಚ ನಮ್ಮ ಮಲ್ಪತ್ತೆ ರೌಂಡ್ ಆದ ಮಲ್ತಾ ಇರ್ಬೇಕ ಇಂಚ ಪತ್ತಿದ್ ಇಂಚ ಇರ್ಕೊಡು ಸರಿ ಇಂಚ ಮಲ್ತಾ ಇರ್ಬೇಕ ಬುಡೋಲಿ ಇಂಚ ದಾಲಾಪುಚಿ ಒಲಿ ಪೂರ ಇಂಕ್ ದಾಂಡ ಅವ್ರು ಅಮ್ಮನ ಕುಲ ಮಲ್ದಿರ್ ಮಾಮಿನ ಕುಲು ಬೆಂಕಲಕ್ಕ ನಾನು ಒಂಜಿ ಚಂದ್ರಿಕೆ ಕಟ್ಕೊಂಡು ಲಾಯ್ಕ್ ಮಾಡ್ತದ ಚಂದ್ರಿಕೆ ಕಟ್ಟುಪಟ್ಟ ಒಲಿ ಒಂಜೆ ಮಲ್ತದ ರೌಂಡ್ ಮಲ್ತದ ಕಟ್ಟದಿಟ್ಟಿ ನಾನು ಎಲ್ಲಂಜಿ ಅಷ್ಟೇ ದುಮ್ಮನಾನಿ ಮೂಡೆ ಎಟ್ಟು ಗೊತ್ತಾಗತ್ತೆ ಫಸ್ಟ್ ನಾನು ಎಂಚ ಒಲಿ ಮಡ್ಪುನಗರೆ ಫುಲ್ ಟೈಟ್ ಮತ್ತೊಂದು ಬರೋದು ನಾನು ಒಲಿ ಫುಲ್ ಟೈಟ್ ಆಯ್ನ ಅದು ಟೈಟ್ ಅದು ರೋಲ್ ಮಲ್ಪೋಡು ರೌಂಡ್ ಮಲ್ಪೋಡು ಪನ್ಪೆಯಾನ ಆಯ್ನ ಅದು ಟೈಟ್ ಮಲ್ಪೋಡು ತುಲೆ ಇಂಚ ಆಯ್ನ ಅದು ಟೈಟ್ ಮಲ್ತದ ಇಂಚ ರೌಂಡ್ ಮಲ್ಪೋಡು ಆಯ್ತಕ್ಕ ಕಡೆನ ಫಸ್ಟಿಗೆ ಕತ್ತೇರಿ ಎಡ್ಡೆ ಎಡ್ಡೆ ನಂಗೆ ತುಲೆ ಇಂಚ ಕಟ್ ಮಾಡ್ಕೊಡು ದೇಲಕ್ಕ ಐದು ಬಕ್ಕನೆಕ್ ಕುಡೊಂಜಿ ಒಲಿನ ಪಾರ್ದು ಸುತ್ತೋಡು ತುಲೆ ಇಂಚ ಪಾರ್ದು ಕುಡೊಂದು ಒಟ್ಟಿಗೆ ರೋಲ್ ಮಲ್ಪೋಡು. ಇನಿತ ವೀಡಿಯೋಡಿಯನ ಅಡ್ಡೆ ಮಲ್ಪುನ ಪುರ ತೋಜ ಒಂದು ಇಜ್ಜಿ ದಯಪಂಡ ಅವು ವೀಡಿಯೋ ಮಸ್ತ್ ಲಾಂಗ್ ಆಪುಡು. ಇನಿತ ವೀಡಿಯೋಡಿಯನ ಮೂಡ ಎಟ್ಟು ನಡೆ ಮುಟ್ಟದ ತೋಜ ಒಂದುಲ್ಲೆ ನೆತ್ತ ಪಾರ್ಟ್ 1 ವೀಡಿಯೋ ಒಂದು ಮೂಡೆದ ಅಂಚನೆ ಪಾರ್ಟ್ 2 ವೀಡಿಯೋ ಕುಡೊಂಜಿ ಬರ್ಪುಂಡು. ಇತ నేనొర ಮಲ್ತೊಂದು ಪೂರ ಬಕ್ಕೊಂದು ಚಂದ್ರಿಕೆ ಆಯ್ ಬಕ್ಕನಿಕೆ ತೋಜವೆ ತುಲೆ ಇಂಚೆನೆ ಒಂಜೊಂಜೆ ಒಲಿಂದಿದ್ ನಮ ಸುತ್ತ ನೋಡು ನೆಕ್ಕೆ ನಮ ಚಂದ್ರಿಕೆ ಮಲ್ಪುನದು ಪನ್ಪಿನಿ ತುಲೆ ಎಂಚಾಂಡ್ ಪಂದ್ ನಿಕ್ಲೆಗ್ ಮಸ್ತ್ ಮಲ್ಲಾಪುನ್ ಪಂದಿತ್ತಂಡ ಬೋಡಂಡ ರಡ್ಡು ಚಂದ್ರಿಕೆಲ ಮಲ್ತೊನೋಲಿ. ಚಂದ್ರಿಕೆ ಮಲ್ತಾ ಇಬಕ ನಮಕ್ ಮುಲ್ಲು ಕಂತದ್ಲ ದೀವೊಲಿ ಸೈಡ್ ಇಜಿನ ನೆತ್ತ ಒಲಿಟೆ ನಮ ಇಂಚ ಕಟ್ಟೋಲಿ ಎಂಚಲ ಆಪುಂಡು. ತುಲೆ ಎನ್ನ ಚಂದ್ರಿಕೆ ಎಂಚಾದುಲೆ ಎತ್ತು ಗಟ್ಟಿ ಟೈಟ್ ಆತಂಡ್ ಒಂದು ಮಾಮಿ ಮಲ್ತೀನಿ ಅಂದುಲ ಮಸ್ತ್ ಶೋಕ್ ಆತಂಡ್ ತುಲೆ ಎಂಚಾಂಡ್ ಬಂದ್ ಒಂದು ನಂಗೆ ಕೊನೆರೆ ತಿಂದುಲ ಒಂದು ರಡ್ಡು ನಮಕ್ ಕೊನೆರೆ ಬಕ್ಕದ ಅಮ್ಮನ ಕ್ಲೇಬು ದೊಡ್ಡನ ಕ್ಲೇಪುರ ತುಲೆ. ಇನಿ ನಮ್ಮ ಅಷ್ಟಮಿಂದ ದುಮುನಾನಿ ಇತ್ತೆ ನಮ್ಮ ಮೂಡ ಎಟ್ಟೆರ ಉಂಡು ಅಂಚ ನಮ್ಮ ಮುರಾಣಿ ಮಲ್ತೀತಿನ ಚಂದ್ರಿಕೆ ಉಂಡತ್ತೆ ಅವೇ ನಮ್ಮ ಲಾಯಕ್ ಡೋರ ನೀರುಡು ಪೂರ ಲಾಯಕ್ ದೇಕೊ ನೋಡು ದಯಪಂಡ ನಮ್ಮ ಮುರಾಣಿ ಕರುವನಗ ಐತ ಕರಿ ಪೂರ ಅದು ಉಪ್ಪುಣತ್ತೆ ಐಕೋಸ್ಕರ ಇತ್ತೆ ಯಾನ್ ಲಾಯಕಡ್ ಮೂಲು ದೆಕ್ಕೊಂದುಲ್ಲೆ ತುಲಿಂಚ ಶೋ ಕುಡ್ದು ದೆಕ್ಕೊಡು ನೆತ್ತ ದೆಕ್ಕ ದೆಕ್ಕ ನಂಗೆ ಕೊರೆ ಸೇರ್ಲ ಉಂಡು ಇತ್ತೆ ಹೊರ ಇಂಚ ನೀರಿಡ್ ದೆಕ್ಕೊ ನೋಡು. ಇತ್ತೆ ಒಂತ ಪೊರ್ದು ಸೈಡ್ ಒಲ್ಪಣಲ ಹೊರಗೆ ಅದೀಕತೆ ಪಣ ಇತ್ತೆ ನಮ್ಮ ಲುಂಬಿ ಅತ್ತೆ ತಂಚೂರು ನೀರು ಅರಿಯಾಡು ಬಕ್ಕ ನಮ್ಮ ಕುಂಟು ಲಾಯ್ಕುಡು ಒಚ್ಚಿಗ ಹೊರ ನೀರು ಅರಿಯಾಡು ಪಂದಿಚ ದೀನಿ ಮೂಡೆದ ಪೂರ ಬೇಲೆ ಆಡಿತ್ತು ಒಂಜಿ ನಾನು ಒಂಜಿ ಲಾಸ್ಟ್ ಪಂಡ ಒಂಜಿ ಮೂಡೆ ಎಟ್ಟರ ಬಾಕಿ ಇತ್ತು ಇತ್ತೆ ನಾನು ಒಂಜಿ ಮೂಡೆ ಎಟ್ಟಗ ಯಾಕಂದ್ರೆ ನೀರು ಅರಿಯೋದು ನೀರು ಅರಿಯುದು ಆ ಟೈಪ್ ಲಾಯ್ಕ್ ತೊಂದಿ ಎಂತ ಕುಂಟುಡು ನೊಚ್ಚೋಡು ಇಂಚ ಪಕ್ಕದ ಇಂಚ ಹೋಯ್ತದೆ ಲಾಯ್ಕ್ ಕ್ಲೀನ್ ಆಗೋದು. ಇಂಚ ಲಾಯ್ಕ್ ಕೊಡೋದಿ ಕಡ್ಸಕ್ಕೆ ಒಚ್ಚೋಡು ಒಂದು ರಡ್ಡು ಜನ ಇತ್ತು ಲೇಟ್ ಆಗ್ತದೆ ಪಂಡ ಇಂಚ ಲಾಯ್ಕ್ ಒರೆಸ್ ಒರೆಸ್ ದೀಂಡು ಒಂದು ಹಸೆಲ್ಲ ಆದ್ರುಡು ಅದಾಗ ಅವ್ರಿ ಮೂರು ಏಟು ಒಂದು ಉಪ್ಪುಲಿ ಅಚ್ಚ ಇದು ಒರೆಸಿದೆ ಇತ್ತೆ ನಮ್ಮ ಮೂಡೆ ಎಟ್ಟುಗ ದುಂಬು ಪೂರ ಕಕ್ಕಡ ಮುಳ್ಳುಡು ಪೂರ ಎಟ್ಟೊಂದು ಇತ್ತಿರು ಇತ್ತವು ನಮಕ್ ತಿಕ್ಕುಜಿ ಅವು ಗುಡ್ಡೆ ಪೂರ ಪೋಂಡ ತಿಕ್ಕುಡು ಗುಡ್ಡೆ ಪೋತುಂಡ ಪೂರ ನಾಡು ತಿಕ್ಕುದು ಅದಾತನ ಇತ್ತೆ ಮೂಡೆ ಇಂಗುಲು ಹೊಸತ್ತು ಸೀಕಿರಿಗೆ ತೊಂದದು ಮಾಡಲ್ಲ ತುಲೆ ಒಂದು ಹೊಸತ್ತು ಮೈಪು ಪಂಡ 10 ದಿನ ಮೈಪು ಬರ್ತದ್ದು ಮೂಡೆದೊಲಿಕ್ಕೆ ಬಂದು ಅಮ್ಮ ಮದ್ದು ಕೊಡ್ಲಿ ಕಟ್ ಮಾಡ್ತದ್ದು ಶಾರ್ಪ್ ಉಪ್ಪೋಡು ನೆಟ್ಟೆ ಈ ತರ ಮೂಡೆ ಫಸ್ಟಿಗೆ ಇಟ್ಟಿದ್ರ ಇತ್ತೊಡದೆ ಈ ಮೂಡೆದೊಲಿನ ಇಂಚ ಪಾಕದೊಡದೆ ಈ ಕಟ್ಟಿದ್ದೀನಿ ಇಂಚ ಫೋಲ್ಡ್ ಮಾಡ್ಕೊಡು ಇಂಚ ಮಡಿಕೊಡು ಅದರ ತೊಲೆ ಇಂಚ ಹಾಕೊಡು ತುಲೆ ಇಂಚ ದಾಲ್ ನೆಟ್ಟು ಚೂರು ನೆಟ್ಟು ಓಪನ್ ಬಲ್ಲಿ ಇಂಚ ಪತ್ತದು ಇದೇನು ಮುಲ್ಪ ಕಂತಾವ ಒಂಜಿ ಮೂಡೆ ಇಟ್ಟದ ರೆಡಿ ಆಂಡ್ ಇದು ನಾನೊಂದು ಎಟ್ಟಿದ್ದಾರೆ ಇತೇನು ಕುಡೊಂಜಿ ಮೂಡೆ ಎಟ್ಟೊಂದುಲ್ಲೆ ಒಂತೆ ಸ್ಪೀಡ್ ಆತೋಜ ಒಂದುಲ್ಲೆ ದಯಪಂಡ ವೀಡಿಯೋ ಮಸ್ತ್ ಲಾಂಗ್ ಆಪುಂಡು ಐಕೋಸ್ಕರ ತುಲೆ ಇಂಚ ಲಾಯ್ಕ್ ಡೋರ ಕ್ಲೀನ್ ಮಲ್ತು ನೋಡು ಬಕ್ಕನೆತ್ತ ಸಿಂಕ್ ಇಡುತ್ತೆ ಮೈಪುದ ಅವೇ ನಮ್ಮ ಶಾರ್ಪ್ ಮಂತದ ಕಟ್ ಮಲ್ದಿ ಉಂಡ ಸುಲಭ ಆಪುಂಡು ನಮಕ್ ಅಂಚ ತುಲೆ ಇಂಚ ಫೋಲ್ಡ್ ಮಂತದ ಲಾಯ್ಕ್ ನೆಕ್ ಕಂತಾವೋಡು ಬಕ್ಕನಿಗ್ಲೆ ಡೀಟೇಲ್ ಅದು ಬೋಡಿತ್ತಲ್ಲ ಯಾನ್ ಎಲ್ಲದ ವೀಡಿಯೋಡ್ಲ ಒಂತೆ ಮೂಡೆ ಎಟ್ಟು ನೀನು ಶೇರ್ ಮನ್ಪುವೆ ಬೋಡಿತ್ತನ ನಿಕುಲು ತೂವೊರೊಲಿ ತುಲೆ ಇಂಚ ಐತ ಕಡೆನು ಲಾಯ್ಕ್ ಡೊಜೆ ಲೆಕ್ಕ ಕಟ್ ಮಂತದ ಈ ಸೈಡ್ ನಮ್ಮ ಮುಲ್ಲುನು ಕಂತಾವೋಡು ತುಲೆ ಇಂಚ ಕಂತಾದು ಈ ಸೈಡ್ ಒಂದು ಬರೋಡು ಬೊಕ ಕೂಡ ಕಟ್ ಮಲ್ಪೊಡು ಕತ್ತೆಡ್ ನಮ ಕಟ್ ಮಲ್ತಂಡ ಐತ ಅವು ಶಾರ್ಪ್ ಎಪ್ಪುಡು ಏಪಲ ಅಂಚ ನಮಕ್ ನಮ ಒಂಜ ಮುಲ್ಲುನು ಕಂತಾರೆ ನಮಕ್ ಎಡ್ಡೆ ಆಪುಡು ಕತ್ತೆರಿ ಕೈ ತಳ್ಳಿ ದೀವೊರ್ಲಿ ಇಂಚನೆ ಟೈಟ್ ಮಂತದು ಫೋಲ್ಡ್ ಮಂತದು ಲಾಯ್ಕ್ಡ್ ಮರ್ತದು ಫೋಲ್ಡ್ ಮಂತದು ಅವೆನ್ ಲಾಯ್ಕ್ಡ್ ಮರ್ತದುಡತಿ ಐಕ್ ಸೀಂಕಿರಿ ಕಂತಂಡ ಅಂಡ್ ತುಲೆ ಇಂಚ ಮಲ್ತೊನೊಡು ಮೂಡೆ ಎಟ್ಟರೆ ದಾಲ ಬಂಗ ಇಜ್ಜಿ ನಮಕ್ ಫಸ್ಟ್ಗೆ ನಮಕ್ ಗೊತ್ತಾಂಡ ಆಂಡ್ ಎಂಚಂದ್ ಕಡೆ ಕಟ್ಟುನ ಎಂಚಂದ್ ಗೊತ್ತಾಂಡ ಆಂಡ್ ಬೊಕ್ಕ ನಮನೇನು ಟೈಟ್ ಪತ್ತದು ಸುತ್ತೊಂದೆ ಪೋಂಡ ಆಂಡ್ ಅಂಚನೆ ಐಕ್ ನಡು ನಡುಟು ಮುಲ್ಲು ಕಂತ ಒಂದು ತುಲೆ ಇಂಚ ಮಾತ್ರ ನೀನು ಸುತ್ತುನ ಕೊಡುತ್ತೆ ಆಯ್ನಾತ ಟೈಟೇ ಸುತ್ತಲೆ ದಯಪಂಡ ಇಜಿನ ಎಲ್ಲೆ ನಮ್ಮ ಬಂದ ಮೈಪುನಗ ಚೂರು ಓಪನ್ ಮೀತ್ ನಾವು ತೋರುನ ಚಾನ್ಸಸ್ ಉಪ್ಪುಂಡು ಐಕೋಸ್ಕರ ನಮ್ಮ ಟೈಟ್ ಪತ್ತದು ಸುತ್ತು ನಡುತ್ತೆ ದಾಲ ಆಪುಜಿ ಅಡ್ಡೆ ಮಲ್ಪು ನೋಡುತ್ತೆ ಎಲ್ಲದ ಪಾರ್ಟ್ 2 ವೀಡಿಯೋ ಬರ್ಪುಂಡು ಆಯ್ನಾತ ಬೇಗ ಏನು ಅಪ್ಲೋಡ್ ಮಲ್ಪು ಏನು ಪಾತೇದು ಪಾತೇದು ನಮ್ಮ ಒಂಜಿ ಮೂಡೆಲ್ಲ ರೆಡಿ ಆಂಡ್ ಈ ವೀಡಿಯೋ ಅಂತ ಫಾಸ್ಟ್ ಆದಿದ್ದು ಒಂದುಲ್ಲೆ ನಿಕ್ಲೆಗ್ ಅರ್ಥ ಆವು ಅನೇನ್ವೆ ಡೀಟೇಲ್ ಆದ್ಯಾನ ಎಲ್ಲದ ವೀಡಿಯೋ ಶೇರ್ ಮಲ್ಪೆ ತೂಲೆ ಇರುತ್ತೆ ಈ ವಿಡಿಯೋ ನಿಕ್ಲೆ ಮಾತ್ರ ಇಷ್ಟ ಆವು ಅನೇನ್ವೆ ವಿಡಿಯೋ ಇಷ್ಟ ನಿಕ್ಲೆಗ್ ಒಂಜಿ ಲೈಕ್ ಕೊಡ್ಲಿ ಅಂಚನೆ ಈ ವಿಡಿಯೋನು ಐನಾರು ಜನಕ್ಲೆಗ್ ಶೇರ್ ಮಲ್ಪುಲೆ ಬೊಕ್ಕ ನನ್ನ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದಿಪ್ಪೆಟ ಸಬ್ಸ್ಕ್ರೈಬ್ ಲ ಮಲ್ಪುಲೆ ತಿಕ್ಕದ ನನ್ನ ಎಲ್ಲ ಪಾರ್ಟ್ 2 ವಿಡಿಯೋ ಮಾತಾಡಿಲ್ಲ ಸುಲ್ಮೇಲು Thank you.